ಸೀಮೆದೆ ಬೆರಿ ನಿಲ್ದು ಜಾಮೊಡು ಪಿದಡು ಬೀಗಿಗೆ ಸೋಮಚೇ ಕರಣಿ ಐಸಿರೋಡು. ಸೀಮೆದೆ ಬೇರೆ ನಿಲ್ದು ಜಾಮುಡು ಪಿತಡು ಬೀಗಿಗೆ ಸೋಮಚೆ ಕರೆ ನಿಗೈಸಿರುಡು ಸೋಮಚೆ ಕರೆ ಸೋಮಚೆ ಕರೆ ಐಸಿರುಡು. ಓಮ ಗಣಪತಿ ಗಾಣ ನೇಮ ಸತ್ಯೊಲೆಗಾಣ. ಓಮ ಗಣಪತಿ ಗಾಣ ನೇಮ ಸತ್ಯೊಲೆಗಾಣ ಸೀಮೆಗೆ ನುಡು ಮಗಳೆನುದು. ಸ್ವಾಮಿ ಕೊಡಿನೀರು ಕೇದಾರನಾಥ ಏ ರಕ್ಷಣೆ ಮಲ್ಪು. ಕೊಡಿ ನೀರು. ಕೊಡಿನೀರು ಕೇದಾರನಾಥ ಎಂಕಲ್ನ ಕುಟುಂಬದ. ಹತ್ತು ಕುದಿ ನೀರು. ಕುದಿ ನೀರು, ಕೊಡಿನೀರು, ಕೊಡಿನೀರು. ಕೊಡಿ ನೀರು. ಕೊಡಿನೀರು ಎಂಕಲ್ನ ಮೂಲ ಅಲ್ಪ ಪುತ್ತೂರು. ಕೋಳು. ಪುತ್ತೂರು ಕೊಡಿನೀರು. ಅಂದ. ಹಾ. ಕೊಡಿಪಾಡಿ. ಹಾ. ಹಾ ಹಾ. ಗೊತ್ತಾಂಡ ಏರು ಗೊತ್ತಾಂಡ ಜನ ಗೊತ್ತಾಂಡ. ನೀರೊಂದು ಅರ್ಧದ ಆಜಿರ್ಲೆಕ್ಕ ಬರೋದು. ಚೆಕ್ ಅರ್ಧದ ಆಜಿಡ್ಲಕತ್ತಾವು ಕೈಟಿತ್ತಿನ ಬಂಗಾರ ತೋಜೋಡತ್ತ ಮಾತ ಅಂಚಾದು. ಯಾನುಲ್ಲ ಒಂಜಿ ಪುಡೇನೆ ಪೋತುನು. ಉಡ್ಡೆ ಬೋಪುನ ಓಡಿ ಸೋಮಾರ್ಪೇಟೆ ಸೋಮಶೇಖರೆ ಬಣ್ಣನ ಮನೆ. ಹತ್ತು ಊರು ಪುತ್ತರು. ದಾನೆ ಎಕ್ಕಲ್ನ ದಾನೆ ಒಯ್ಟ್ ನೆಟ್ಟ ಕಲ್ಲುಂಡು ಅವು ಎನ್ನ ಬಣ್ಣದನೆ ಕಲ್ಲು ಅಂಚಾದು ಗೊತ್ತಾಪುಜವು ಸೋಳಿದಲೆ ಕಾಣಿಜ. ಕರಿವರ್ಣ. ಹಾ, ಕರಿವರ್ಣದ ಕರಿವರ್ಣ ಅಂದೀರ ಆತ ಎಲ್ಲಿ ಆಳ್ಪರೆ ಸೋಮಾರ್ಪೇಟೆ ಸೋಮಶೇಖರ್ ಎಂದು. ಹತ್ತು ಸೋಮಾರ್ಪೇಟೆ ಅಂಡೋಲ್ ಗೊತ್ತಾಂಡ. ಅವು ಗೊತ್ತಾಂಡಿತ್ತೆ ಪುತ್ತೂರುಗಳ ಸೋಮವಾರಪೇಟೆಗಳ ಇಂಚವು. ಅವು ಎಲ್ಲಿ ಪುನಗ ಕಲಸೋಡು ಕೆಲಸಗೊಂದು ಬತ್ತನೆ. ಅವಳ ಸ್ಥಿರ ಇಜ್ಜ ಕಲಾಸ ಕೂಡ. ಕಲಸೋಡು ಕೆಲಸಗು ಬತ್ತನೆ. ಹಾ. ಕಲಸೋಗು ಕೆಲಸೋಡು ಬತ್ತನೆ. ಅಂತೂ ವಲಸೆದೇನೆ ಬೋಯ್ನಿ. ವಲಸೆ ಪೋತಿಜಿ ಕಲಸೋಡು ಒಂಚೂರು ತೋಟೋಡು ಪೂರ ಬೇಲೆ ಮಲ್ಪಾದ್ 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 ಒಂಚೂರು ಮುಕ್ಕಾಲ ಆಂಡು. ಅದು ಏನ ತೋಟ? ಆ? ಏನ ತೋಟ? ಬಾಕಿ ದಕ್ಕಲ್ನ ಕಾಪಿ ತೋಟೋಡಿ. ಹಾ, ಹಾ. ಬೆನ್ಪಾದ್ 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 ಒಂಜಿ ತೋಟೋಡಿತ್ತೆ ಮೇಸರಿ ಲೆಕ್ಕ ಆಂಡ್. ಒರಿಯ ಬೆಂದಿನ. ಒರಿಯತ್ತಪ್ಪ ಒಂಜಿ ಊರುರ್ದು ಬಣ್ಣಗ ಒಂಜಿ ನಾಲೈದು ಜನಲ್ಲೇ ತಾತಿತ್ತೆ. ಆಹಾ. ಅಕಲ್ನೊಟ್ಟುಗು ಬೆಂದು ಬೆಂದುದು. ಹಾ. ಬೊಕ್ಕ ಒಂಜಿ 10 15 ಜನಲ್ಲೇ ತಾತು ಬೆನ್ಪಾರ ಶುರು ಮಲ್ತೆ. ಹಾ. ಐಡ್ದೊಕ್ಕ ತೋಟ ವಯಸ್ಸೊಂದು ಬೆಂಡ್ರ ಶುರು ಮಲ್ತೆ. ಅಥವಾ ಐಡ್ದೊಕ್ಕ ಯಾನೇ ಒಂಜಿ ತೋಟ ದೆತ್ತೆ. ಹಾ ಹಾ. ಇತ್ತ ದಾಲಜ್ಜಿ. ಹಾ. ಇತ್ತ ಅರ್ಧ ಸೋಮಾರಪೇಟೆ ನಮ್ಮನಿ. ಪಂಡ. ಅರ್ಧ ಎನ್ನನೆ ಒಂಜಿ ಬರೀ ಪೂರ ಎನ್ನನೆ. ಒಂಜಿ ಬುಡೆ. ಒಂಜಿ ಬುಡ ಬಂಡ ಆತ ಪಣ ಉಂಡು. ಜರಿಕೆದ ಪುರ. ಜರಿಕೆದತ್ತು. ಹಾ? ಎಡ್ಡೆ ಕಾಪಿದ ಪೊಡಿ ಪೂರ ಆಪಣಂಚಿತ್ ನಾವು ತೋಟ ನಮ್ಮ. ತೋಟಡು ಕೊಡಿ ಆವಣ. ಪೊಡಿ ಆಪಣತ್ತು ಬಿತ್ತ ಆಪಣ. ಬಿತ್ತ ಆಪಣ. ಐನು ಕೊನದು ಪೊಡಿ ಆಪಣ. ಹಾ ಹಾ. ಇತ್ತ ಭಾರಿ ಎಂಚ ಭಾರಿ ಪೊಡಿ ಬಂಡ- ಮಲ್ಪುನೆ ಮೇಲ್ ಪುರಿಲ್ ಪೊಡಿ ಮಲ್ಪು. ಪೊಡಿ ಮಲ್ಪುನ ಅಂಡ ಮಾರ್ಗೋನು ಸರಿ ಮಲ್ಪುನ ಬರ್ಪಣತಿ. ಅಂದ. ಐತ ಅಡಿಕ್ ಪಾಡ್ನು. ಅಂದ. ಬೊಕ್ಕ ಎಂಚಿನ ಅವು ಪೂರ ಐಕ ಪೂರ ವ್ಯವಸ್ಥೆ ಉಂಡು. ಅಂದ. ಹಾ, ಕುಟ್ಟಿ ಪುಡಿ ಮಾಡಿದ. ಹಾ. ಎಲ್ಲಿ ಜಾಗ? ಹಾ. ಕುಟ್ಟಿ ಪುಡಿ ಮಾಡಿದ ಚೂರ್ಣ. ಹಾ, ಕುಟ್ಟಿ ಪುಡಿ ಮಾಡಿದ ಚೂರ್ಣ. ಹಾ. ಗೊತ್ತಾಣತಿ. ಹಾ. ಅಪುರ ಎಂಕಲ್ನಾನೆ. ಅಂದ. ಮೊಲ್ಪ ಇತ್ತ ಬೊಡೈನ ಆತುಂಡು ಅಂಡ ತೆರಿನಕುಲು ಪಣ್ಣ ಪಾತೆರ ಗೊತ್ತಂಡ ಇರೆಗ್. ನನಗೆ ಕಾಡೆಡು ಉರೆ ಅವರ ಬಲ್ಲಿ ಇರೆಟ್ಟು ಮರೆ ಅವರ ಬಲ್ಲಿ ಮೇಯ್ಟು ಕುರೆ ಅವರ ಬಲ್ಲಿ ಆಯೆ ಇಂಚಿನ ಪೂರೆ ಆವೆರ ಬಲ್ಲಿ ಬಂದ ನಮದಾನೆ ಆಲ್ಪನೆ. ಅತ್ತ ಪಂಡ ಅವು ಮೂಜಿಲ ಒಂಜಿ ಬಜಿ ಪುಸ್ಕು ಉಂದು. ಹಾ. ಕಾಡೆಡು ಉರೆ ಅಂಡ ಏರಲ್ಲ ಬೋಂಟೆ ಬೇರ್ದು ಕೆರ್ದು ತಿನ್ಪಿ. ಹಾ. ಅಂಡ ಇರೆಟ್ಟು ಮರೆ ಅಂಡ ದಾಲ ಪ್ರಯೋಜನ ಉಂಡ. ಹಾ. ಮೇಯ್ಟು ಕುರೆ ಅಂಡ ಏರ್ಲ ಕೈತಾಲ್ ಬರ್ಪೇರ. ಇಜ್ಜಿ ಇಜ್ಜಿ. ಅಂಚ ಒಂಜಿ ತುಳುತ್ತ ಕೆಲವು ನುಡಿಯುವ ಚಾನಲಿಗೆ ಇದೇನು ಎಡ್ಡೆ ತುಳು ಅರ್ಥ ಸಾಹಿತ್ಯ ಸಮ್ಮೇಳನ ಗಿರಳಂಜಿ ಭಾಷಣ ಮಲ್ಪಾಡು. ತೂಕ. ಹಾ. ಅಂಡ ಸೋಮಾರಪೇಟೆಗೆ ಬರ್ತದ ಒಂಜಿ 30 40 ವರ್ಷ ಅಂಡು ಸ್ವಾಮಿ. ಹತ. ಇತ್ತ ಮುಲ್ಪನೆ. ಹ್ಮ್ ಹ್ಮ್. ಇತ್ತ ಒಂಜಿ ನಮಕ್ ನಮ್ಮನೆ ಪಂಡದು ಒಂತೆ ತೋಟ ಉಂಡು. ಹ್ಮ್. ಜಾಗೆ ಉಂಡು. ಆ. ಅಂಡ ಆಸ್ತಿ ಎತ್ತಿತ್ತನ್ನ ದಾನೆ ಪ್ರಯೋಜನ. ದಾನೆ ಅಂಡಿ. ನರಮ್ಮನಿ ವರಿ ಜೀವನದ ಪೂರ್ಣತೆ ಪನ್ಪುಣವು ಬರ್ಪುಣ ಯಾಪ. ಯಾಪ. ಆಯನ ಬರೀ ಇಟ್ಟು ಒಂಜಿ ಪೊಣ್ಣು ಬತ್ತುಂತೊಡಿಗೆ. ಹಾ ಹಾ ಹಾ. ಎನ್ನ ಉಂತುನೆ ಯಾವ. ಹಾ? ಉಂತುನೆ ಯಾವ. ಓ, ಬತ್ತ ಉಂತುನ ಬಣ್ಣ ಅಂಚತ್ತಿ. ಬುಗ. ಮದಿಮೆ ಪನ್ಪುನ ಅಂಚಿತ್ನ ಸಂಸ್ಕಾರ ಆನಗ. ವಾಮ ಭಾಗ. ವಾಮ ಭಾಗ. ಅಲಂಕೃತ ಅವಳು. ಅಲಂಕೃತ ಅವಡು. ಅಂಚ ಎನ್ನ ಭಾಗಲ ಅಲಂಕೃತ ಅಂಡು. ಅತ. ಮುಲ್ಪದನೆ ಒಂಜಿ ಮಲ್ಲ ದನಿಕಲ್ನ ಮಗಳೇನ್ ಮದ್ಮೆ ಆಯ್ನಿ. ಅತ. ತೋಟದ ದನಿನ ಮಗ. ತೋಟದ ದನಿನ ಮಗಳೇನ್. ಪ್ರೀತಿ. ಹ? ಒಂಜಿ ಎಲ್ಲೆಡೆ ಪ್ರೀತಿ ಆಯ್ನ. ಅಂದ. ತೋಟಡಿ. ತೋಟೋಡು. ಕಾಪಿ. ತೋಟೋಡು ಯಾನು ಕಾಪಿದ ಬಿತ್ತು ಕೊಯ್ಯೊಂತೆ, ಆಲ್ ಮಿತ್ತು ಮಾಲಿಗೆಡು ಉಂತು ತೂ ಅಂತೋಳು. ಅದ. ಅದಕ್ಕೆ ಕಣ್ಣು ಕಣ್ಣು ಒಂಜಾಡು, ಮನಸ್ಸು ಮನಸ್ಸು ಒಂಜಾಡು. ರಡ್ಡು ಜನಲ ಬಲಿಪುಗ ಅಂದ ನಿಘಂಟು ಮಲ್ಪುನಾಗ ಅಮ್ಮೇರೆ ಬತ್ತ ಪಂಡೇರು, ನನ್ನ ನಿಕಲು ಬಲ್ತದ ಮರ್ಯಾದೆ ಪೋಡ್ಚಿ, ಮದ್ಮೆ ಆಲ್ತು ಕೊರ್ಪೆ, ಬೊಕ್ಕ ಒಂಚೂರು ಚೋಟಲ ಕೊರ್ಪೆ, ಮೂಲೆ ಸಾಂಕೊಂದಿಪ್ಪಲ ಅಂದ್. ಮದಿಮೆ ಆಂಡ್. ಮದಿಮೆ ಬೊಕ್ಕ ಜೋಕುಲೊಂಜಿ ಆವಡೆತ್ತ. ಒಂಜ. ಒಂಜಿ. ಒಂಜಿ ಪಂಡ ಆನಗ ಆನಾದು, ಪೊಣ್ಣುಗು ಪೊಣ್ಣಾದು, ಒಂಜೇ ಒಂಜಿ ಬಾಲೆ. ಪೊಣ್ಣು. ಪೊಣ್ಣ. ಪೊಣ್ಣು. ಪೊಣ್ಣು ರಾಜೇಶ್ವರಿ ಇಂದು ಪುದರ್ದಿಯ ಪೊಣ್ಣಗು. ದಾಯ ಪಂಡ ದೈ. ಅವು ಅಪ್ಪೆ ರಾಜರಾಜೇಶ್ವರಿನ ಪುದರು. ಅಂದ ಅಂದ. ಆ ಅಂಚಾದು ಅಂಚನೆ ಒಂಜಿ ಪ್ರಪಂಚಗು ಎನ್ನ ಮಗಲ್ನ ಬೊಲ್ಪು ಕೊರಡು ಪಂಡದು. ಬಾರ್ಲಾಯಕದ ಪುದರ್ದಿಯೆ. ಪುದರ್ದಿದ ಕಲ್ಪರಾಪುರ ಕಡಪುಡಿಯೆ. ಹಾ ಹಾ ಕಡಪುಡ್ನ ಮಂಡ ಮುಲ್ಪ ಇತ್ತನೆಟ್ಟು ಎಡ್ಡೆ ಮಲ್ಲ ಐಗುಳ ಓಲುಂಡು. ಅಂದ ಅಂದ. ಅಡೆಗೆ. ಅಂದಪ್ಪ. ಅಲ್ಪ ಪುರ ಕಲ್ತೋಲು. ವಿಶ್ವವಿದ್ಯಾನಿಲಯ. ವಿಶ್ವವಿದ್ಯಾನಿಲಯ ಪೂರ ಕಲ್ತದು, ಬಾರಿ ಕಾಲ್ದೋಲ್, ಬಾರಿ ಕಾಲ್ದೋಲ್ ಪಂಡ ಓಡೆ ಮುಟ್ಟ ಪಂಡ. ಕಲ್ಪವನ. ಅತ್ತೆ ಗುರುಕುಲೆಗ್ ಕಲ್ಪವನ ಅಡೆ ಮುಟ್ಟ ಆತೋಲ್. ಆತ. ಅಡೆ ಮುಟ್ಟ ಕಲ್ದೋಲ್. ಅಂದಪ್ಪ. ಬಾರಿ ಬಾರಿ ಕಾಲ್ದೋಲ್ ಕಲ್ತದು, ಇತ್ತೆ ಇಲ್ಲಲು ಉಳ್ಳೋಲು. ಇತ್ತೆ ಕಲ್ತದ ಇಲ್ಲ. ಇಲ್ಲಲ್ ಪಂಡ ಕಲ್ತದ ಆದು. ಕಲ್ತದ. ಕಲ್ತದ ಆದು. ಬೇಲೆ ಬೇರೆ. ಬೇಲೆಗ್ ದಾಯನ್ನ. ಆತ. ಬೇಲೆಗ್ ದಾಯ ಏರೇನು. ಈ ತೋಟ. ಏರೇನು ಬಂಜಿರಿಂಜಾರ. ಅಂದಪ್ಪ. ನಮಡ ನಮ ಮಲ್ತ ದೀನವೇ ಎನ್ನ ಪುಲ್ಯರ್ಲೆನ ಕಾಲಗ್ ಬೋಡಾಯಿನ ಆತ ಉಂಡು. ನಾನೇ ಪೋನ ಕೊಣಪುಡ. ಪೋನ ಪೋ. ಅತ ವಿಷಯ. ಆತ ಪಕ್ಕ ಪೋಪುಜಿ ಈರ್ದಾಲ ಐತ ಮಂಡೆ ಚಾಂಪುಜಿ ಪೋಣ ಅಂದು ಬಣ್ಣ ಕೊಣತ್ತಿಜಿ. ಆತಿ. ಪೋಣ ಕೊಣಪುಜಿ ಅಂಡ ಎನ್ನ ಮಗಳಿಗೆ ಬೆನಡುಂದಾಲ ಉಂಡ. ಇಜ್ಜಿ, ಇಜ್ಜಿ, ಇಜ್ಜಿ. ಮುಲ್ಪ ಇತ್ತನಕ್ಲೇನ್ ಬೆನ್ಪಾಂಡ ಯಾವು. ಆಂಡ ವಿದ್ಯೆ ಬೋಡು. ವಿದ್ಯೆ ಬೋಡು. ಅಂದ ಅಂದ. ಐಕ ಬೋಡದು ಕೊರ್ತೆ ಆ ವಾಡು ಜೋ ಆಂಡ ಒಂಜಿ ಈರ್ ಪನ್ಪುಣ ಕೇಂದಿಜಾರ ಸ್ವಾಮಿ. ಇಂಚವು. ಒಂಜಿ ಪೊಣ್ಣು ಪುಟ್ಟುಂಡ ಮೆಯ್ಟ್ ಒಂಜಿ ಪುಡಿ ಆಯ್ಲೆಕ. ಅಂದ ಅಂದ. ದಾಯ ಪಂಡ ಅವು ಮಾಜರುಂಡ. ಅಂದಪ್ಪ. ಐತ ಎಡ್ಡೆ ಹಾಳು ಪೂರ ನಮನೆ ತರೆ ಕೊರೊಚ್ಚ. ಅಂದ ಅಂದ. ಇತ್ತ ಪೊಣ್ಣು ಒಂದು ಆಯ್ಬೊಕ್ಕ ಪ್ರಾಯದ ಪೊಣ್ಣು ಇಲ್ಲಲ್ ಉಳ್ಳೋಲುಂದು ಮಂಡ ಒಂಜಿ ಬೆಚ್ಚ ಗೆಂಡೋನು ಸೆರಂಗದ ಮುದ್ದೆಲ್ದ ಕಟ್ಟಲೆಕ್ಕ. ಬುಗ. ಅವು ಏತು ಹೊರ್ತು ಪೊತ್ತುನು ಮಂಡ್ರ ಅಪ್ಜ. ಅಂದ ಅಂದ. ಅಂಚಾದ ಅಲ್ಲೇನೊಂಜಿ ಎಡ್ಡೆ ಕೋಡಿಗೆ ಎತ್ತಾದ ಪಾಡೋಡುಂದು ಎಂಕೊಂಜಿ ಮನಸ್ಸು. ಆವಡಪ್ಪ. ಮದಿಮೆ ಪನ್ಪುಣ ಒಂಜಿ ಮಲ್ತು ಕೊರೊಡುಂದು. ಅಂಚ ಸುಮಾರು ಪೋದು ಬತ್ತನ ಬೇರೆ. ಪೋದು. ಪೋದು ಸುಮಾರು ಬತ್ತನ? ಪೋದು ಬತ್ತನತ್ತು, ಪೊದು ಪೊದು. ಪೊದುವ? ಪೊದು ಪೊದು. ಪೊದುವ. ಪೊದು. ಅಂದ. ಪುರಾಣ. ಬಾತ ಬತ್ತನ ಪಂಡ ಒಂಜಿ ಪೊದು ಬತ್ತಂಡು. ಹುಡುಗಿ ಕಟ್ಟೋಣ ಪುರ ಕಟ್ಟುನಗೆ. ಹಾ ಹಾ ಬೊಕ್ಕ ಆಟೋಡು ಪದವನ್ ಪೆರಿಗೆ ಬೊಕ್ಕ ಬರ್ಚಿ ವಣ್ಣದ ಬುಡಿಯೆ. ಹಾ ಹಾ ದಾನೆ ಬಂಡ ಆಟತಿ ಕಾಂಡೆ ಮುಟ್ಟಣಿದ್ರೆ ಜೀರ್ಣತ್ತ ಅದು ಬೊರ್ಚಿ ಬಂಡಿದಿತ್ತೆ. ಬೊಕ್ಕ ಬಂಡೇರಿ ಇಜ್ಜಿತ್ತೆ ಕಾಲ ಮಿತಿ ಆ ಉಲ್ಲ ಮೂಜಿ ಜನ ಉಲ್ಲೇರು ಪದ ಅನ್ಪುಣಕುಲು ಇಟ್ಟಿ ಆನುವರಿ ಬಂಡೇರು ಆ ಒಂದಿತ್ತೆ ಆನ್ಲ ಮಲ್ಲಂಜಿ ಸುಖ ಅಂತ ತೋಜಿ ದಾಯ ಬಂಡ. ಏರು ಸುಖ ತೋಜಿ. ಅತ್ತು ಸುಖ ಪಂಡ ಹುಡುಗಿ ಪುರ ಆವುನ್ ತೋಜಿ ಕಲೆಕ್ಟ್ ಪುರ ಇಪ್ಪುನ ಆನಗ ಇಲ್ಲದ ಬಗ್ಗೆ ಗೊಡವೆಜ್ಜತ್ತ. ಹಾ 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 ಇಲ್ಲದ ಬಗ್ಗೆ ಚಿಂತನೆ, ಎನ್ನ ಮಗಳನ ಬಗ್ಗೆನೇ ಆ ಎತ್ತು ಬರ್ತುಗಳ ಚಿಂತನೆ ಮಲ್ತೊಂದು ಇಪ್ಪುಡು. ಅಂದ ಅಂದ ಅಂದ. ಎನ್ನ ಕ್ರಮಂಚ ಇಂಬೆ ಆ ಕಲೆಕ್ಟ್ ಮನೆ ಅಳಿಯೇ ಬೋಡು. ಮನೆ ಮನೆಯಲ್ಲಿ ಅಂತ ಬೊಕ್ಕಲ ಇದ್ದೇನೆ. ಅತ್ತ ಅತ್ತ. ಎದ್ದೇನೆ ಅವು. ಆಯ್ ಮರ್ಲೊತ್ತುಡು ಬೇರೆ. ಅಂಚ ಆ ಜನ ಪಂಡು ಯಾನು ಮನೆಯಲ್ಲಿ ಆಪುಜಿ, ಯಾನು ಸ್ವಾಭಿಮಾನಿ. ಅಂದು. ಯಾನು ಓಲಾನ್ಲ ಬಾಡೈಡಾನ್ಲ ಕುಳ್ಳುವೆ ಮನೆಯಲ್ಲಿ ಆಪುಜಿ ಪಂಡೆ. ಅಂಚಾದ ಬೊರ್ಚಿ ಬಂದದ ಬುಡಿಯೆ. ಬೊಕ್ಕಂಜಿ ಹುಡುಗಿ ದೂರ ಬರೋ ಸಜ್ಜಿತ್ತಿ. ಗಡ್ಡ ಬರೋ ಎಂಚ ಇತ್ತನು ಗೊತ್ತಂದೆ ಪುಂಡಿ ಪೆರ್ಗುಡೆ ಸಾಧಾರಣ ಈ ಜನನೆಲ್ಲ. ಅತ್ತ. ಅತ್ತ ಇಂಚೆನೆ ಇತ್ತನು ಮೋನೆ ಪುರ ಅಗಿಯಲಾದು. ಅಂಡ ಹುಡುಗಿ ಅಂದವಳು. ದಾನೆ. ಹ್ಮ್ ಹ್ಮ್ ಆಂದವು. ಮಗಳಿಗೆ ಅವನು. ಸುಮಾರು ಜನ ಪೊಣ್ಣನ್ನು ಗುರ್ತುಂಟು. ಅಂಚಾದು. ಅದು ಗುರ್ತೆತ್ತಿನ ದಾನೆ ಅಡಿತ ಗುರ್ತ ಜನ ಗುರುಡಿಪ್ಪ. ಗುರ್ತ ಇಜ್ಜನ್ನ ದಾನೆ ಅಂಡ್ ಪಂಡ ಅವು ಅಂಚ. ಅಂಚೆತ್ತ ನಿಕ್ಕಿಜ್ಜ ಮರೆ. ಎಂಕ್ ಗುರ್ತುಂಡು ಆಂಡ ಅಂಚನ ಎನ್ನ ಮಗಳು ಪಂಡ ಅವು ಪೂತ್ತಲೆಕ, ಎನ್ನ ಮಗಳು ಪೂ ಗೊತ್ತಾಗತ್ತೆ ಪುಷ್ಪ. ಅವು ಒಂಜಿ ಎಲ್ಲಿಯ ಮೃದು. ಪುಷ್ಪಂಕುಳು. ಅಲೆಗ್ ಒಂಜಿ ಎಲ್ಲಿಯ ಈ ಸಂಶಯ ಪನ್ಪುಣ ಬರ್ಪುಣೆ ಅಪ್ಪ ಸಂಸಾರಡು. ಏಪ. ಆ ಪೊಣ್ಣುಲ್ನ ಗುರ್ತ ಇತ್ತಂಡ. ಹಾ ಹಾ ಎಲ್ಲೆಗಾನಗ ಎನ್ನ ಮಗಳಿಗೆ ಅನುಮಾನ ಬರ್ತದೆ ಪೊಕ್ಕಾಡಿ ಅವು ಗಲಾಟೆಗೆ ಬರೋ ಸಾಧ್ಯತ. ಅಂದಪ್ಪ. ಐಕ್ ನಮ್ಮ ಸುರುಕೆ ಗಟ್ಟಿ ಮಲ್ತೋನು. ಐಕ್ ಬಡದ ಅವು ಬೊಡ್ಚಿಂದು ಬುಡಿಯೆ. ಅಂದಪ್ಪ. ಅಂಚ ಒಂಜಿ ಎಡ್ಡೆ ಆಣೆ ಇತ್ತಣ್ಣ ಪಲ್ಲೆ ಬೇರೆ ತೂಕ ಹಿರೇಗದಾಲ ಕೊರ್ಕ. ಒಂಜಾತುಂಡು ಒಂಜಾತುಂಡು ಇರೆಗಂತ ಇರೆ ಕೊರ್ಪೆನ್ ಪಣ್ಣತ್ಯ ಬಾ ಒಂಜಿ ಎಡ್ಡೆ ಈರ್ನ ಕಡೆಟ್ ಎಡ್ಡೆ ಆನ್ ಈರ್ನ ಮೆಗ್ಯ ಒಂಜಿ ಆವುಡು ಪಣಂತಾರೆ ಅನ್ನರೆ ಓ ಇರೆಗ್ ಒಂಜಿ ಸುಮಾರು ಜನತ್ತ ಗುರ್ತ ಬರೋಂಡತ್ ಈರ್ನ ಶಿಷ್ಯ ಯಾರು ಬೇರೆ ಆವು ಏರೆಗ್ ಎನ್ನ ಮಗಲೆಗತ್ತು ಎನ್ನ ಮಗಲೆಗ್ ಬೇರ ಎಂಜಿನಕ್ಕೆ ಮದ್ದಲೆ ಅಲ್ಪ ಅವ್ರನ್ನ ಪ್ರಾಯ ಅಂಡ ಆ ಜನಕ್ಕೆ ಅಜಿಪೋರ್ ಸಾನ ಮಾಡಿ ಎನ್ನ ಮಗಳು ಆತ ಎಲ್ಲಿ ಬಾಲ್ಯವು ಐತು ಚೋಲಿ ಹೋವು ಕುರಂಟೋ ಒಂದು ಗೊತ್ತಿಜ್ಜಿ ಎನ್ನ ಮಗಳಿಗೆ ಬೊಕ ಈ ಜನ ಆ ಜನ ಬೊಚ್ಚಿ ಬೊಚ್ಚಿ ಕಲೆತ್ತ ಒಂಜಿ ಉಂದೆ ತಕ್ಲು ಬೊರ್ಚಿ ಕಲೆ ಇಜ್ಜಿ ಸರಿ ಉಂಡು ಓಡು ಕಲೆ ಒಂದು ಅಂಚತ್ತಿ ಕಲೆ ಪಂಡ ನಮ್ಮ ಯಕ್ಷಗಾನ ನಾಟಕ ಒಂದು ಕಲೆತ್ತ ಬಗ್ಗೆ ಆಸಕ್ತಿ ಇತ್ತು ಬೊರ್ಚಿ ಅಚ್ಚು ದಾಯ ಪಂಡ ಕಲೆತ್ತಕುಲು ಪಂಡ ಸಾಧಾರಣ ಹೆಚ್ಚಿನಕುಲು ಮಾತೇರ್ನ ಪನ್ಪುಜಾನ ಹೆಚ್ಚಿನಕುಲು ಪೂರ ಕೆಲವು ಕಲಾವಿದರ್ನಕುಲು ಒಂದು ಪಂಡ ಜನಕ್ಕಲೆಗ್ ಒಂಜಿ ಆತ ಎಡ್ಡ ಅಭಿಪ್ರಾಯ ಇಜ್ಜಿ ಅಂಚ ಅದು ಬೊರ್ಚಿ ಕೆಲವು ಮಲ್ತದಿರ ಅಂಚ ಅಂಚ ಮಲ್ತದೇರು ತಾನೇ ಅಲ್ಪನು ఒక ನಮ್ಮ ಲೆಕ್ಕಂತನ ಕೆಲವು ಎಡ್ಡೆ ಅಂತನಕುಲು ಇತ್ತು ನಮ್ಮ ನಮ್ಮ ಪಂಡ ಪಂಡ ಊರುಡು ಎಡ್ಡೆ ಅಂತನಕುಲು ಮಲ್ಲ ಮಲ್ಲಕುಲು ಇತ್ತು ನಡೆದವರ ಅಕಲ್ನ ಅಭಿಪ್ರಾಯ ಒಂಚೂರು ಬದಲಾತನ ಬುಡ್ನ ಇಜ್ಜಿಂದಾಂಡ ಅಯ್ಯರ್ ಯಾನ್ ಇರಡ ಪನ್ಪುಣ ಆತೆ ಎನ್ನ ಮಗಳಿಗೆ ಒಂಜಿ ಎಡ್ಡೆ ಆಣಿ ಇತ್ತನ್ನ ಪನ್ಲೆ ಪಣ್ಕ ಆತೆ ಪಣ್ಕ ಆಂದೆ ಒಂಜಿ 10 ಜನ ಪೊಣ್ಣನ ವರ್ಣ ಎಂಚೊಂಡೆ ಪೊಣ್ಣನ ವರ್ಣ ತುಕ ನಿನ್ನ ಮೋನೆ ತುಕ ಎಂಚಿನ ಮಾರ್ರೆ ಎನ್ನ ಮೋನೆನ ಕೊನದಾಲೆ ಕುಲ್ಲ ಉನ್ನ ಎನ್ನ ಮಗಳನ್ನ ಪಂಡ ಇಂಚ ಮುಟ್ಟುದು ಕೈದೆಕ್ಕೋಡು ಮುಟ್ಟುದು ಕೈದೆಕ್ಕದ ಕೈದೆಕ್ಕದ ಮುಟ್ಟೋಡಿಯೇ ಕೈದೆಕ್ಕದ ಮುಟ್ಟೋಡು ಹಾ ಕೈದೆಕ್ಕದ ಮುಟ್ಟೋಡು ಪರ್ಂದ ತೆಕ್ಕರೆದ ಲೆಕ್ಕ ಉಳ್ಳೋಳು ಅಂದ ಬಕ್ಕ ಶೆಡ್ಡಿಂದ ನೆತ್ತೆರ್ ರಟ್ಟು ಅಬ್ಬಾ ಆತ ಬೊಳ್ಳೆಣೆ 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 ಮಿತ್ತದಿಂದ ಕಕ್ಕೆ ಕೊನವು ತಿರ್ತದಿಂದ ಏತು ಸರ್ತಿ ಹೋಯ್ತು ಬೊಕ್ಕ ದಾದ ಬೇತೆ ಇಷಯ ತಿಕ್ಕಿಜಿನ ತಿರ್ತದಿಂದ ನಾಯಿ ಕೊನವು ಬಂದು ಸಾಂಕದೆ ಇಪ್ಪಾಡು ಆವಡು ಅಂಚ ಒಂಚೂರು ಪೇಂಟದಂಚ ಹೋದ್ ವಾರ ಸೋಮಾರ ಪೇಟೆಗೆ ದಯಪಂಡ ಇನಿ ಸೋಮಾರ ಪೇಂಟೆಡ್ ಸಂತೆ ದೇವೇರನೊಂಜಿ ಎನ್ನು ದೇವೇರ ನಾವು ಕೇದಾರನಾಥನೊಂಜಿ ಎನ್ನಿದೆ ಗಣಪತಿ ಗೋಮಯ ಪಲಾಪು ಗಣಪತಿ ಅವು ನಮ್ಮ ಜಾಲ್ಡು ಯಾನೊಂಜಿ ಗುರಿ ದತ್ತ ದೀತೆ ಯಾಪಲ ಓ ಮನೆ ಇಟ್ಟು ದೈವಗ ನೇಮ ಯಾಪಲ ದೈವದ ನೇಮ ಮಗಳಿಗೆ ಮಗಲೆ ಅವೇ ಮಲ್ಲ ಮಂದೆ ಚಾಲ್ಪು ಇಂದೇ ಮನೆ ಮಂಚ ಅವು ತೂತಾರ ಇತ್ತನ ತುಳುನಾಡ್ದ ದೈವಲ್ ಪೂರ ನಮ್ಮ ಇಲ್ಲಲೇ ಇಲ್ಲ ಆ ಲೆತಾತನತ್ತಿ ಆತ ಕೈ ಮುಗ್ಗಿವೆ ನಂಬಿಕೆ ಉಂಡು ಭಕ್ತಿ ಆ ಭಕ್ತಿ ಉಂಡು ಆತ ಇತ್ತನ್ಲ ದಾನೆ ಬೇರೆ ಜನ ಮಗಳಿಗೆ ಜ್ಞಾನ ಆಪುಣ ಬೊಕ್ಕ ಐಕ ಪೂರ ಎಂಜಿನ ಗೊತ್ತುಂಡಿ ಕಾಲ ಕೂಡ್ದು ಬರು ಕಾಲ ಬನ್ನಾಗ ಕಾಲ ಬರು ಕಾಲ ಬನ್ನಾಗ ಎಂಜಿನ ಮಾತ ಆಪುಣೊಂದು ಪನಿಯಾರ ಆಪುಜಿ ಯಾನ್ ಒಯ್ಕಲ ಪೇಂಟದಂಚಿ ಪೋದು ಅಂದ ಏಪ ಓ ಓಲು ಮದಿಮೆ ಗತ ಅಯ್ಯೋ ದೇವರೇ ಎನ್ನ ಮಗಲೆಗೆ ಪೊದು ಬರಡು ಗಾನ ವೈದವ್ಯತ್ ನಿಕಲ್ನ ಎಂಜಿನ ಮದಿಮೆ ಮುಗ್ಗಿನಡೆ ಮುಟ್ಟ ನಿಕಲು ಪದವಣ ದೇಪು ವೈಭವ ವೈಭವ ವೈದ ವೈದ ವೈಭವ ಯಾನ್ ಯಾನ್ ಕಲ್ತನೊಂಚೂರು ಕಮ್ಮಿ ಅತ್ತ ಆ ಮಲ್ಲ ಮಲ್ಲ ಶಬ್ದ ನಾಲೈಡ್ ಬರ್ಪು ಜಾತಿ ಹೆಂಗ್ ಗೊತ್ತುಂಡು ಕಲೆತ್ತ ಬಗ್ಗೆ ಹೆಂಗ ಆಸಕ್ತಿ ಇದ್ದಿಂದ ಎಂಜೋರ್ಚಿ ಒಂಜಿ ಪೊರ್ತುಡು ಯಾನ್ಲ ಎಡ್ಡ ಪದವಣಂತೆ ಪೂರ ಪದವಣಂತೆ ಅಲ್ಲ ಅಂದೆ ಸಯ್ಯರ್ ಬರ್ಬೇಣ ಒಯ್ಕಲ ನಿನ್ನ ಕಾರ್ಯಕ್ರಮ ಮಲ್ಪುಗ ಎನ್ನ ಮಗನೇ ಕೊಂಚ ಆನ ಆವಡು.